To recall what we meant, all the words you never said, all the questions in my head, 'cause you're trouble. ಒಂದು ಬಾಯಿಲ್ಲ ಸೀಟ್ ಬೆಲ್ಟ್ ಆಡ್ಲಿ. ಹಲೋ ಎವ್ರಿವನ್, ನಿವೇದಿತ ದಿನೇಶ್ ವ್ಲಾಗ್ಸ್ಗೂ ಮಾತೆರೆಗ್ಲ ವೆಲ್ಕಮ್. ಹೆಂಕಲಿನಿ ಸಮ್ಮನಾಗ ಪೋಂದಿಲ್ಲ ಹೆಂಕಲ ಒಂಜಿ ಕುಟುಂಬದಿಲ್ಲದ ಒಂಜಿ ಮದ್ಮೆ ಇತ್ತನ್ ಗೋಡೆ ಐಕ್ ಪೋತಿಜೆ ಹೆಂಕಲ್ ಮಾಮಿನಕ್ಲಿ ಪೋದಿತ್ತೇರು ಅಂಚ ಪಪ್ಪಗ್ಲ ಇನ್ವಿಟೇಷನ್ ಕೊಡ್ತೇರು ಅಂಚ ಪಪ್ಪಲ ಉಲ್ಲೇರು ಪಪ್ಪ ಎದುರು ಉಲ್ಲೇರು ಯಾನ್ ಪಿರಾವಡ್ ಉಲ್ಲೆ ಅಂಚ ಗುರಿಕಾರನ ಎದುರು ಕುಲ್ಲೈ ಮುಲ್ಪ ಪಪ್ಪ ಸೀಟ್ ಬೆಲ್ಟ್ ವಾಡೊಂದುಲ್ಲೆ ಫಸ್ಟ್ ಟೈಮ್ ಸೀಟ್ ಬೆಲ್ಟ್ ವಾಡ್ನಿ ಆರು ಪ್ಯಾಂಟ್ಗಳ ಬೆಲ್ಟ್ ವಾಡೇರು ಸೀಟ್ಗಳ ಬೆಲ್ಟ್ ವಾಡೇರು ಹಾಯ್ ಪಪ್ಪ ಪಪ್ಪ ನೇ ಮೊಲ್ತಲೆ ಹಾಯ್ ಮನ್ಪಲೆ ಲೈಸೆನ್ಸ್ ಎಲ್ಲ ಬತ್ತಾವ ಲೈಸೆನ್ಸ್ ಗಾಡಿ ಕೊಡಪೇರು ಲೈಸೆನ್ಸ್ ಎಲ್ಲ ಬತ್ತಾವ ಪೂಜೇರು ಬೊಕ ಪೊಲೀಸ್ಗೆ ಮಂಗ ಅಂತದ್ದು ಬರ್ಪುನಿ ನಂಡ ಗುಟ್ಟಿ ಸಾಲಕ ಒಂದು ಬೊಕ ಮುಲ್ಪ ಅಂದ್ರೆ ಜೋರ್ ತಣ್ಣೀರು ಗುಡ್ ಮಾರ್ನಿಂಗ್ ಮುಲ್ಪ ಹೊಸಂಗಡಿ ಇಡು ಹೊಸಂಗಡಿ ಉಲಾಯತೆ ಸಮ್ಮಾನ ಕಡುಂಬಾರೆಡು ಸಮ್ಮಾನ ದೇವಸ್ಥಾನದ ಅಲ್ಪನೆಗೆ ಕೈತಲ್ಲಿ ಮದುವೆ ಗೋಡ ಸರಿ ಬನ್ನಿ. ಎಂಕಲ್ ಮದ್ಮೆದ ಇಲ್ಲದಡೆ ಎತ್ತಿಯ ಮುಲ್ಪ ಗಾಡಿ ಪಾರ್ಕಿಂಗ್ ಮಂತದ್ದು ಮುಲ್ಪ ಪೋಂದುಲ್ಲ ಎದುರು ಸಮ್ಮನದ ವನಸ್ ಮತ್ತೆ ಮಂತದ ಎಂಕಲ್ ಇಲ್ಲಾಗ ಬಿದ್ದಾಡ್ನಿ ಅಲ್ಲೇ ಮುಲ್ಪ ಎಂಕಲ್ಲ ಮಾಮಿ ಇಲ್ಲಿರು ಮಾಮಿ ಹಾಯ್ ಅನ್ಪ್ಲಿಗೆ ಹಾಯ್ ಅನ್ಪ್ಲೆ ಉನೇನ ಎಂಕಲ್ ಯೂಟ್ಯೂಬ್ ಮಾಡುವ ಅಂಚ ಎಂಕಲ್ ಮಾಮಿ ಇಲ್ಲೇ ತಂಪೋದಿಲ್ಲ ಇಲ್ಲಾಗಲೇ ತಂಪೋದಿಲ್ಲ ಅಮ್ಮನ ಇಲ್ಲಾಗ ಐದು ತುಂಬ ಎಂಕ್ಲಾಗ ಒಂಚೂರು ಬೇಲೆ ಉಂಡು ಅವಂಜಿ ಮುಗಿತನ್ವ ದಾದ ಮಂಡದ ಪಕ್ಕ ಬಂದ್ ಬೇನೆ ನೇತನ ಕಿನ್ನಿ ಅದೇ ತಲೆ ನೇತನ ಕಿನ್ನಿ ಕಿನ್ನಿ ಬರ್ತನದ ಸುದ್ದಿ ಎಂಕಲ್ ಪುಚ್ಚಕನ ಖುಷಿನ ಅಜ್ಜಿ ಖುಷಿ ಗೊತ್ತುಂಡು ಇಕ್ಲೆಗೆ ಖುಷಿನ ಮಾಮನ ಪುಚ್ಚ ಒಂದು ಪೂರ ಅಂಚ ಮಸ್ತ್ ಸಮಯ ತಿಂಚಿಕೇನೊಂದಿಲ್ಲ ಪುಚ್ಚ ಇತ್ತಿನ ಪಲ್ಲ ಅಂದ್ ಅಂಚ ಖುಷಿ ಬಂಡಲ್ಲ ಪಿಂಕಿ ಪುಚ್ಚ ದೀತಾಲ್ ಕಿನ್ನಿ ದೀತಾಲ್ ಅಂಚ ಬಂದು பச்சு லெப்பு பச்சு உள்ள உள்ள ஓபன் பண்ணு பச்சு கோர் ஜோருண்டி பச்சு ಅನ್ನೇರು ಪುಚ್ಚ ಬತ್ತ ಉಂಪಿದಾಡ್ನಿ ಪುಚ್ಚ ಬಾಕ್ಸ್ ಲೇ ಜೋರುಂಡು ಬಾರೆ ಈ ಬಾಕ್ಸ್ ಲೇ ನೀಲ ದಾಲ ಕಮೆಂಟ್ ಮಾಡ್ಕೊಡಿ ರೇಪ ನೈಟ್ಲೆ ಇಲ್ಲ ಮುಟ ಕೊನಾರು ನಂಚ ಪುಚ್ಚ ಪುಚ್ಚ ಓಡೆ ಹೋಗ್ತಿ
ಬಾಬು ನಾವು ಕಪ್ಪದ ಪಾಪ ಒಂದು ಜೋರುಂಡ ಅವು ಲಾಕ್ಕೊಂಡು ಕೊಡು ಬಕ್ಕ ಬಾಕ್ಸ್ ಮೆಲ್ಲ ಮೆಲ್ಲ ಪಪ್ಪ Yeah, you're trouble. I don't wanna get in trouble. To see where ತಲೆ ಹೆಂಗಲ್ಲ ಭಯಂಕರ ಬುಲ್ತೋದ ಓರ್ ಭಯಂಕರ ಉಂಟು ಜನ ಪಚ್ಚು ಆಲ್ರೆಡಿ ಪುದರ್ ತೀತೇರೆ ಪಚ್ಚು ತುಳು ರಡ್ಡು ಕಿನ್ನೆಲೆ ಚೋಕು ಜೈದ ವೆಲ್ಕಮ್ ಹೋಮ್ ವೆಲ್ಕಮ್ ಹೋಮ್ ಬ್ರೌನಿಗೆ ಫ್ರೆಂಡ್ ನಕ್ಲು ಬರ್ತೀನಿ ಬ್ರೌನಿಗೆ ತಾನೇ ಬ್ರೌನಿ ಫುಲ್ಲು ಎಕ್ಸೈಟ್ಮೆಂಟೆಡ್ ಐಕ ಅವು ಬರ್ಚಿತ್ತೆ ಹೊರಗೆ ಪ್ರವೇಶ ಘೋರ ಪ್ರವೇಶ ಕಪ್ಪುದ ತೋಜಂದ ಅಂದದ ನೆಲಟ್ಟು ತುಲ ಎಂಕಲಿತ್ತ ಇಲ್ಲಾಗ ರೀಚ್ ಆದ ಎಂಗ್ಲ ರಡ್ಡು ಪುಚ್ಚದ ಕಿನ್ನಿಗೆ ಟಾಯ್ಲೆಟ್ ಮನ್ಪೆರೆ ಒಂಜಿ ಕಾರ್ಟೂನ್ಗು ಅದಿಟ್ಟು ಒಂಜಿ ಪ್ಲಾಸ್ಟಿಕ್ ಬಾರ್ದು ಮಿತ್ತು ಪೊಯ್ಯ ಬಾರ್ದ ಆಲ್ರೆಡಿ ತುಲೆ ಸುಸು ಮಂತನು ಮುಲ್ಪ ಬಾಬು ಎಂಕಲ್ನ ಬೊಕ ಮುಲ್ಪ ಒಂಜಿ ಕತ್ತಲಿಗೆ ಚೆಪ್ಪೆರೆ ಒಂದೆ ಕೊಂಚ ಕುಂಟು ಬಾರ್ದ ಇದು ಒರ್ಡೆ ಹಾಲಡ್ ಬೊಕ ಪೇರ್ ಪಾರ್ದಿತ್ತ ಪೇರ್ ಅಂತ ಖಾಲಿ ಆಂಡ್ ಪರ್ದು ಮುಲ್ಪ ಹಿಂಬೆ ಬೊಗ್ಗು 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 ಆಯಿತು ನಿಮ್ಗೇನು ಸಮಸ್ಯೆ ಇದೆ ಏನು ಅಂತ ಯೋಚನೆ ಬಂತು ಹಾಗಾಗಿ ದೇವಿಕನ್ ಕಾಲ್ ಮಾಡಿದೆ ಅವಳೆಲ್ಲ ವಿಷಯ ಹೇಳಿದ್ಲು ಪೆಟ್ರ ಮಂಜುಲಿಗೆ ರೆಡ್ಡಿಲ್ಲ to recall what we meant. All the words you never said. All the questions in my head. 'Cause you're trouble, yeah. Yeah, you're trouble. ತುಲೆ ಎಂಕಲಿತ್ತೆ ಪುಚ್ಚೆಗ್ ಒಂದು ಪುದಾರ್ದಿಯ ಒಂದೇಕ್ ಮಿನ್ನು ಬಕ ಒಂದೇಕ್ ಬ್ಲ್ಯಾಕಿ ಅಂಚನೆ ಪನೊಂದು ಎಂಕಲ ವೀಡಿಯೋಸ್ನು ಎಂಡ್ ಬಂತೊಂದುಲ್ಲ ನೆಕ್ಸ್ಟ್ ಲಾಗರ್ ತಿಕ್ಕುವ ಅಡೆ ಮುಟ್ಟ ಬಾಯ್ ಬಾಯ್